ಬರಾಟ ತೂಲ ಕಟ್ಟೊಡಣ್ಣ ಸಾರ ಕೋಲ ಉದ್ದ ಉಂಡು ಆಸೆದ ಬೀಲ ಪಂಪು ನಾಯ ಪನ್ನಡ ಬುಡ್ಲ ಬೆಂಪು ನಾಯಂದೆಂದ್ರೆ ಬುಡ್ಲ ನಿನ್ನ ಬಟ್ಟಲೆದ್ದ ನೀ ಗುಲ್ಲ ಆಸೆಗೆ ಮಲ್ಲ ಕಾರು ಓವರಾದ ಕಾರು ಬಾರು ಆಪುಡತ್ತ ಮೈನಿಲ್ಗೆ ಸಾಲ ಎಲ್ಲದಾದ ಏರ ಗೊತ್ತು ಸೈತಿ ಬೊಕ್ಕ ಬೋಡ ಸುತ್ತು ಇನಿದ ಲೈಫ್ ಜಾಲಿ ಮಲ್ಪು ಪೋಲ ಆಂಡ ಮಲ್ಪು ಪಕಾರ ಕಮ್ಮಿ ಮಲ್ಪು ಹಾಂಕಾರ ದಂಡ ಪಿಂಡ ಭೂಮಿಗೆ ಬಾಧ ಪಂಪೆರ ಕುಲು ತಾಜ್ ಮಹಲ್ ಉಪ್ಪು ನಕುಲು ಓಡುದಿಲ್ಲ ಇಂಚಿನ ಕುಲು ನೀತಿಲ್ಲ